God's life like this. Here is a mama, here is a chiku. So my life. After they went for a walk, I'm came for a vacation, but here what I'm doing, kids play garden. I'm a guardian. So ignorance. Come back to new vlog. So ನಮ್ಮ ಎಲ್ಲಾಡು ಎಲ್ಲೇ ಅರಸ್ಕುಂಜ ದೈವಸ್ಥಾನಕ್ಕೆ ಬಂಡಾರ ಪೋರೆ. ಸೊ ಅಂಚದು ಯಾನ್ಲ ಕಾಶಿಲ ಟ್ಯೂಬ್ ಲೈಟ್ಸ್ ಕಟ್ಟೊಂದಿಲ್ಲ, ಟ್ಯೂಬ್ ಲೈಟ್ ಎಲ್ಲಿಜಿನ್ಪುರ. ಸೊ ಮುಲ್ಪ ಕಟ್ಟ್ಯ ಹಿಯರ್ ಆ್ಯಂಡ್ ಇಲ್ಲ ಸ್ವಲ್ಪ ಕಟ್ಟ್ಯ. ಸೊ ಇತ್ತೇನು ಟ್ಯೂಬ್ ಲೈಟ್ ಆ್ಯಂಡ್ ಎಲ್ಲಿಜಿನ್ ಪತ್ತೊಂದಿಲ್ಲ, ಎಲ್ಲಿಜಿನ್ ನೋಡಿದ್ದು. ಸೊ ಹಿಯರ್ ಇಸ್ ದ ಎಲ್ಲಿಜಿನ್. ಒನ್ ಸೆಕೆಂಡ್ ಗೈಸ್. ಎಲ್ಲಿಜಿನ್ ಅಲ್ಪ ಕಟ್ಟಿಲ್ಲದಲ್ವ. ಕಾಶಿಸ್ತೆ ಐಬರ್ನ ಲೈಟ್ ಅವನ್ನ ಪಕ್ಕನ ಮೂಲಂಜಿ ಎಲ್ಲಿಜಿನ್ ಕಟ್ದ. ಸೊ ಪಕ್ಕ ಮುಲ್ಪ ಪುರ ಟ್ಯೂಬ್ ಲೈಟ್. ಸೊ ಬಂಡಾರ ಇಂಚಾದ ಬೊಪ್ಪ. ಐ ವಿಲ್ ಶೋ ಯು ದ ಪ್ಲೇಸಸ್. ಸೊ ಮುಲ್ಪ ಸೀದಾ ಬೊಪ್ಪಣ. Oh my god, oh my god, oh my god. ಸೊ ಮುಲ್ಪ ಬೊಪ್ಪಣ ಕಾಶಿ ನನ್ನ ಬರ್ಲಂದು. ಸೊ ಮೊರಣಿ ನಮ್ಮ ಇಲ್ಲ ಆಗ್ಬೋದು ಮೂಲ ತಕ್ಕೋಲಕ್ಕೆ ಇನ್ನು ಅವಾಗ ಅಂಚಿ. ಸೊ ಮೊರಣಿ ಲೆಫ್ಟ್ ಇನ್ನು ರೈಟ್. ಸೊ ಎಲ್ಲ ಬಂಡಾರ ಪೋರೆ. ಸೊ ಇನಿ ಬೈ ಅಂಕಲು ಲತಣ್ಣಿಲ್ಲ ಪೋಂದಿಲ್ಲ ಫಾರ್ ಸೆಲೆಬ್ರೇಟಿಂಗ್ ಹೋಲಿ. ಸೊ ನನ್ನ 10 ಟ್ಯೂಬ್ ಲೈಟ್ ಕಟ್ಟರೆ ನೋಡು. ಒಂದು ಪಟ್ಟು ಅಂಕಲು ಅರ್ಧ ಮಟ್ಟ ಕಟ್ಟುವ ಬಕ್ಕ ಹಂಚಿರ್ಬೇಕಾಗಲು ಅರ್ಧ ಕಟ್ಟುವೇರು 3 ತಗೊಳು. ಸೊ ಹಂಚ ಪೂರ ಹಂಚ ಖುಷಿ ಆಪ ಬೇಲೆ ಮಲ್ಪೆರಗೆ. ಮೈಂಡ್ ಫ್ರೀ ಇತ್ತು ಪೂರ ಬೆಲ್ಲ ಖುಷಿ. ಅಂಡ ಬೆಚ್ಚಂಡ ಪೂರ ಬೆಚ್ಚನ್ ಇಡ ಮಟ ಕಟ್ಟಿ ಮುಳ್ಳಿ ಬಲ್ಲೆಗೆ ಕಟ್ಟಿಬಿಟ್ಟು ಹಿಯರ್ ಇಟ್ ಈಸ್ ಮೂರು ಕಾಪುಗ ಕಾಶಿ ಕಡೆ. ಸೊ ಯಾನಿಗ್ಲೇ ಮುಲ್ತ ಪ್ಲೇಸ್ ಇಂಟ್ರಡಕ್ಷನ್ ಮಲ್ಪ ಒಂದು ನಾವು ಮೊರಡಿ ಕೋಲತ್ತ ಪ್ಲೇಸ್ ಮುಲ್ಪ ಇಲ್ಲಿ ಮೂಲೆಗಳ ಖಂಡ ಆ್ಯಂಡ್ ಒಂದನೇಕಾಲ ನಾಗಮಂಡಲ ಆತನ ಪ್ಲೇಸ್ 2002 ಸಮಥಿಂಗ್ 2002 ಕಾತೀನಿ ನಾಗಮಂಡಲ. ಸೊ ಒಂದು ಫುಲ್ ಬಲ್ಲೆ ಆತನ ನಾಗಮಂಡಲ ಪ್ಲೇಸ್. ಸೊ ಅಲ್ಪ ನಮ್ಮ ರೋಡ್ ರಿವರ್ ಒಂಜಿ ಪಡ್ದೆ ಪೋಷೋಕೊಂಡು ನಮ್ಮೆಲ್ಲ ಫುಲ್ ಹೈಡ್ ಆತನ ಬಲ್ಲಿಡ್ರಿ. हां आता ये तो जा ಸರಿ ಅಪ್ಪಂದ ತುಷಾರ್ ಬತ್ತೆ ಕಾಲೇಜ್ ಇರ್ತದೆ ಅದಂಡೆ ಅತ್ತೆ ನಮ್ಮ ಅಡ್ಡೆ ಮುಟ್ಟ ಅರ್ಧ ಮುಟ್ಟ ಬಕ್ಕ ಅವಿರ್ ತಕ ವಿನೋದನ್ ಅವ್ರು ಕಟ್ಟಿದ್ರು ಕಂಚ ಪೋ ಒಂದು ಟ್ಯೂಬ್ಲೈಟ್ ಪೂರ ಪತ್ತೊಂದು ತುಷಾರ್ ಟ್ಯೂಬ್ಲೈಟ್ ಆ್ಯಂಡ್ ಎಲಿಜಿನ್ ಬಕ್ಕ ಲೈಟ್ಸ್ ಅವು ಬಲ್. ಓಕೆ ಎಲಿಜಿನ್ ಮುಲ್ಪ ಪೂರ ಟ್ಯೂಬ್ಲೈಟ್ ಕಟ್ಟಿ ಇಶ್ಯೂ ಬತ್ತೆ ಡೈರೆಕ್ಟ್ ಬೇಲೆಗೆ ಜಾಯ್ನ್ ಆತಿ ಹೋಯ್ತು ಒಬ್ಬನಿತ್ತೆ. ಕರೆಂಟ್ ಮ್ಯಾನ್ ಆಗಿ वैसे बल कटले नित मित होते मित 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 पो
ದೇವರ ಎಂಚಿನ ಕಲಾಕೃತಿಲುಲ್ಲ ನಮ್ಮ ಈ ದೇಶದ ಹಾಗೆ ಬುಲ್ಪೆ ಸ್ಟಾರ್ಟ್ ಮಾಡ್ತೇವೆ. ಸೊ ತುಚ್ಚು ಅಲ್ಪ ಒಳ್ಳೆ ಮೂವಿ ಅಲ್ಪ ಒಳ್ಳೆ ಹುಚ್ಚು ಮುಲ್ತ ಕೋಲ ಮುಗಿದೇನೆ ಅಂಜಿತ್ತದ ಪೂರ ಆರ್ಡರ್ ಬರಬೇಕು ಅಂದಿಲ್ಲ ಅಷ್ಟೇ ವಾಯ್ಸ್ ಕಲೆಕ್ಟ್ ಮಾತೊಂದು ಅಲ್ಪ ತುಷಾರ್ ಪೂರ ಕಲೆಕ್ಟಿಂಗ್. ಸೊ ನಮಗೆ ಸಿದ್ಧಗಳಿಲ್ಲ ಪೋಂದಿಲ್ಲ ಪೊಯ್ ಸಿಕ್ಕ ಪೊಯ್ ಗೈಸ್ ಪೊಯ್ ಬಲ ಪೋಪಿನ ಅಂಕಲ್ ಒಂದಟ್ಟೆ